ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಇನಿ ಒಂಜಿ ಬೆದ್ರಾಗ ಮೀಂದ ಪುಡ್ಡು ಕೊನಾರೆ ಪೋಯಿಂದುಲ್ಲೆ ಅಂಚೆ ಯಾನೊಂದು ಮಾತ ದುಂಬುದ ಎಂಕಲ್ಲ ಫೋಟೋ ತಪ್ಪುರ ಪಾಡೊಂದುಲ್ಲೆ ತುಲೆ ನಿಕ್ಲೆಗೆ ಇಷ್ಟ ಆಡಂದು ಕಮೆಂಟೆಡ್ ಪನ್ಲೆ ಅಂಚ ಬೆದ್ರಾಡ್ ಒಂಜಿ ಮೀಂದ ಪುಡ್ಡು ಕೊನಾರೆ ಪೋನಾಗ ಅಲ್ತಲ ಒಂಜಿ ವಿಡಿಯೋ ಮಲ್ಪಗ ಅಂದುಲ್ಲೆ ಕೇನ್ವೆ ಪಾಡ್ರೆ ಪಂಡರೆಡ ಪಾಡುವೆ ಅಂಚ ಉಂದುತ್ತೆ ಮಾತು ಎಂಕಲ್ಲ ಒಂಚೂರು ಪಟ ಪಾಡೋದನ್ನು ಮಲ್ತೊಂದುಲ್ಲೆ ಮಲ್ಪರೆ ಪಂಡೇರು ಅಲ್ಲೇ ಒಂದು ಇತ್ತ ಮೀಂದ ಅಲ್ತ ಪುದಾರು ಒಂದು ತುಲೆ ಅಡೆಗೆ ಪೋಲೆ ಪರತ್ ಪೊಲೀಸ್ ಸ್ಟೇಷನ್ ದಲ್ಪುಂಡು ನಾನು ಲಾಸ್ಟಿಗೆ ಕೊಡ್ತೆ ಇಂಚ ಪಟ್ಟಿನು ಬೊಕ್ಕ ನಾಯಿ ಪುಚ್ಚೆ ಒಂದು ಪ್ರಮಾಣ ಮಸ್ತ್ ಇಷ್ಟ ನೆತ್ತ ಒಂಜಿ ಶಬ್ದನೇ ಒಂದು ಮ್ಯೂಸಿಕ್ ದಲ್ಲಿ ಕೊಪ್ಪುಡು ಅಂಚ ಮಸ್ತ್ ಖುಷಿ ಆಣಿಂಕ್ ಅವತ್ತಲ್ಲಿ ಬರ್ರೇನೆ ಮನಸ್ಸಿತ್ತಿಜಿ ಅಂಚಂದು ನಮ್ಮ ಪೋಯಿನಕ್ಲು ಬರಲೆ ಕುಲ್ಲರೆ ಹಾಪುಂಡ ಅಂಚ ಅರಡ ಒಂಚೂರು ಪಾತೆರೆ ಗಾರ ಅಲ್ಪ ಬೇಲೆ ಮಲ್ಪುನಾರೆ ಅಣ್ಣ ಲಾಯ್ಕ್ ಪಾತೆರಿಯರು ಅಂಚ ಒಂತ ವೀಡಿಯೋ ಮಾಡ್ತೆ ಜಾಸ್ತಿ ಇಜ್ಜಿ ಒಂದು 4 ನಿಮಿಷದ ವೀಡಿಯೋ ಪಾಡ್ದೆ ಅದೆಲ್ಲ ತೂರ್ಲೆ ಮೀನಿಗೆ ನಾಯಿಗೆ ಪುಚ್ಚೆಗೆ ಪೂರ ಫುಡ್ಡುಲ್ ಮತ್ತು ಉಲ್ಲ ಮೂಲು ಅಂಚ ಮಸ್ತ್ ಖುಷಿ ಅಣ್ತದೆ ಮಸ್ತ್ ಶೋಕುಂಡು ದಾಲ ದೆತೊನೆರೆಗೆ ಇತ್ತಂಡ ಬಲೆ ದೆತೊಂದೆ ನೇರ್ನ ದನಿನ ಪುದಾರ್ ಈ ಅಂಗಡಿದ ಓನರ್ನ ಪುದಾರ್ ಪ್ರಶಾಂತ್ ಪಣದು ಅಕ್ಲ ಕಾರ್ಲಾಡ್ಲ ಉಂಡಿಗೆ ಅಡೆಯಾನ್ ತೋತುಜಿ ಅರನ ಕಾಂಟ್ಯಾಕ್ಟ್ ಮಲ್ಪುನಂಡ ನಂಬರ್ ಪೂರ ದೆತೊಂಡೆ ತುಲೆ ನಿಕ್ಲೆಗೆ ತೋಚ್ತಾ ಐತೆ ಐಟು ನಿಕ್ಲೆಗ್ಲ ಪಾತೆರೊಲ್ಲಿ ಅಂಚ ತೂಲೆ ಮಸ್ತ್ ಖುಷಿ ಅಣ್ಣ ಮಸ್ತ್ ಶೋಕುಂಡು ನಿಕ್ಲೆಗೆ ವಿಡಿಯೋ ಇಂಚಾಣಂದು ಪನ್ಲೆ ತೂಲೆ ಮೀನುಲ್ ಮಾತ ಲಾಯ್ಕೊಂಡತೆ ಅಂಚ ಮಸ್ತ್ ಖುಷಿ ಅಣ್ಣ ಇಂಕ ತೂಗು ಬೇಟೆ ಅದೇ ಇತ್ತು ಮಲ್ತೊಂದು 2 ವರ್ಷ ಮುಟ್ಟಾಣೆ 2 ವರ್ಷದ ಆಗ್ತದೆ ಬೈದೆ ದುಂಬುಲ ಬಿಸ್ನೆಸ್ ಎರೆಗಳ ನಮ್ಮ ಜನಗಳಿಗೆ ಏತು ಉಂಡಪ್ಪ ಬಿಸ್ನೆಸ್ ಇಂಪ್ರೂವ್ ಹೆಡ್ ಹಾಕನದು ಕರೆಕ್ಟ್ ಪನೋಡು ನಾಯಿ ಪುಚ್ಚೆ ಮೀನ್ದ ಕರೆಕ್ಟ್ ಪನೋಡು ನಮ್ಮ ಗೊತ್ತಿದ್ನಾಗಲಿ ಬೇರೆ ಸೇರಿನ ಮಾತ್ರ ಬೆಸ್ಟ್ ನಾಯಿ ಪುಚ್ಚೆ ಜೊತೆ ಮೂಲು ನಾಯಿ ಪುಚ್ಚೆ ಪೂರ ಸೇಲ್ ಅಂದೆ ಇತ್ತಂದು ನಾಯಿ ಪುಚ್ಚೆ ಜೀವನ ನಾಯಿ ಪುಚ್ಚೆ ಬರ್ತದೆ 2 ಸೇಲ್ ಆದ ನಮ್ಮ ಇಂಚೆ ಗೊತ್ತಿಲ್ಲ ಅವು ಎನ್ನ ದನಿದ ಅಂಚೆ 4 ಬರ್ತಂಡ 4 ಹೊಡೆ ಕೊಡ್ತಾರೆ 5 ದಿವಸ ಮಾತ್ರ ಜಾಸ್ತಿ ಓವರ್ ಆದ ದಿವರ ಬಂದಿ ಮೇಡಮ್ ದಯ ಗೊತ್ತಿಲ್ಲ ಅವ್ರು ಎಪ್ಪೊಂಗಲ ನಂಗೆ ಮಕ್ಕಂಜೆ ಬಣ್ಣ ಸೇಲ ಒಂದು ಬರಿಂಡಲ ನಂಕಲ ಮಕ್ಕ ಐಕೆ ಫುಡ್ ಪೂರ ಪಾಡೋಡ ಏತು 300 ಮಕ್ಕ ಅಂದವ್ರೆ ಐಕೆ ಫುಡ್ ಪೂರ ಪಾಡೋಡತೆ ಹೌದು ಒಂದು ಎಲ್ಲಿ ಉಂಡದು ನೆಕ್ಕಿ ಆಯ್ತು ಒಂದು ಇಂಚನೆ ಕೊರ್ಪುನತೆ ಇಂಚನೆ ಕೊಡ್ತೀನಿ ಮಕ್ಕ ರೊಟ್ಟೆಡ್ ಕಟ್ಕೊಡ್ತಾರೆ ಅವೇ 4 ಇಂಚ ಬೌಲ್ ಬಾಡ್ತಾರೆ ಎಂಚ ಬೌಲುಡ ಅಂಚ ಇಂಚ ಬಾಟ್ಲಿಡ್ ಟಿಫನ್ ಅಂಚನ ಅಷ್ಟೇ ಜಾಗ ಯಾವ್ದು ಅದೇ ಅವು ಏತಿಪ್ಪಳ ಈಗ ನೀನು ನಿಕ್ಲೆಗೆ ಇಷ್ಟ ಅಂಡೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ್ ಲಾಕ್ಸ್ ಬೆದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದಿಜಾರಾಕ್ಲಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಎಡ್ಡೆಡ್ಡೆ ವೀಡಿಯೋ ಪಾಡ್ರೆ ಪ್ರಯತ್ನ ಮಲ್ಪ ವೀಡಿಯೋ ಇಂಚಾತನೊಂದು ಕಮೆಂಟೆಡ್ ಪನ್ಲೆ ಎಡ್ಡೆ ವೀಡಿಯೋಡು ಎಲ್ಲ ತಿಕ್ವೆ ಬಾಯ್.